Hai guys, matiin colaru. Engku saukya, anje nikalla saukya bandu. Ennada? Engku lonji teppide povundilla. Odi babbini? Devasthana. Devasthana povundilla. Akkul go devasthana bandu comment manpadu. Ee pandrejji. Ay pandrejji ಎಂಕಲು ಪೋದು ಓ ದೇವಸ್ಥಾನ ಪಂಡದು ಲಿಖುತೂಲೆ ತೂದು ಕಮೆಂಟ್ ಮಾಡ್ಬಿಡಿ ಓ ದೇವಸ್ಥಾನ ಪಂಡದು ಬೊಕ್ಕ ಗೋಡೆದ ವಿಡಿಯೋ ಮರದ ವಿಡಿಯೋ ಮತ್ತು ಪಾರ್ದ ಗೈಸ್ ದೇಮಂತ ತೂಲೆ ಇಂಕಲ್ಲ ವಿಡಿಯೋನ ಸಪೋರ್ಟ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಅವೈತೆ ಕಾರ್ ಬೈಕಿ ಕಾರಣ ಸ್ವಲ್ಪ ಫ್ಲೇವರ್ ಯಾನತ್ತು ಪಚ್ಚಣ್ಣ ಯಾವ ಮುಟ್ಟಿಸಿ ನಾನು ಆದ ದೂರ ಮತ್ತು ಲಾಂಗ್ ಮಾತಾ ಕಾರ್ಕೊಂಡು ರೋಲ್ಡ್ ಕೊಡದೆ ಜಾಬುಜಿ ನಾನು ಸುರತ್ತಲ್ಲದು ಕೈಕಮ್ಮ ಕಾಟಿಗೆಲ್ಲ ಮಧ್ಯ ಆತಕ್ಕೆ ಓದು ಬರ್ತೀನಲ್ಲ ಪುನಃ ಲೈಸೆನ್ಸ್ ಹಾಕ್ತಿಲ್ಲ ನಾವು ಎಲ್ಲ ಜಿರತ್ತ ಮೂಜಿ ರೂಪಾಯಿ ಇಂಚು ಕಲ್ತಿನ ಆತ್ರಿ ಕಾರ್ ಕಲ್ತು 10ನೇ ಕ್ಲಾಸ್ ಕಾರ್ ಕಲಿತೆ ಎತ್ತೆ ಕಲ್ಪಯ್ಯರು ಎಲ್ಲ ಜಾಸ್ತಿ ಇತ್ತು ನಾವು ಒಂದು ಕಾರ್ ಕಲ್ತು ಟೂ ವೀಲರು ಗೊತ್ತಿತ್ತು ನಾನು ಊರ್ದೆ ಟೂ ವೀಲರ್ ಪೂಜಾರಿ ಈಗ ಎಲ್ಲರೂ ಬಿಟ್ಟು 4 ವೀಲರ್ ಅನ್ನೋದು ಅದೇ ಗೊತ್ತಿಲ್ಲ ಆಯಿತು 4 ವೀಲರ್ ಕಲ್ತ್ಕೊಳ್ಳಿ ಊರುಜಿ ಅದೇ 4 ವೀಲರ್ ಊರಿಗೆ ಬಂದದ್ದು ಅವು 4 ಚಕ್ರ ಉಂಟು ಯಾಕೆ ವಿಜು 4 ಚಕ್ರ ಉಂಟು ಅಂತ ಊರುಜಿ ಅವು ಮೂರು ఒక ಕಲ್ದೆ ಎಲ್ಲರೂ ಮಾತಾಡ್ತದೆ ನನ್ನ ಇಲ್ಲ ಅಂತ ಅವರ ಬಸ್ಸಿಗೆ ಹೋದು ಗುಡ್ದು ಊರಿ ಬರ್ತಾರೆ Alpidar dittal panjur anu beradettal kita kuda bidadi anu popi itu bag uradi yan malla cycle kudutte edu malla cycle kudutte ya ba koppa ayana onju koppa marre olume koppa single koppa ay popin manna onjara kaadu untude poyare ee yaha okay aha नी कुल्लरे पूजा आये पोंडे इंग्ले मस्त बोर आपुन्नेटे कुल्लरे गापुजी ಒಂಜಿ ತಿಂಗಳಾಂಡ ಬರ್ತದೆ ಇತ್ತೆ ಪೋಪೆ ಬಂದು ಲಾಗಿ ಒಂದಿಲ್ಲ ಎಂಚ ಪೋಯರ್ ಮನಸ್ಸು ಬರ್ತದೆ ನೀಕು ಎಂಗ್ಲೆ ಮುರ್ದು ಪೋಜ ಅಮ್ಮ ಪೋಜ ಮೂಲೆಗುಲು ಶಾಲೆಗೆ ಆ ಮೂಲೆ ಬಾಡ ನಾನು ಎಡ್ಡೆ ಕಾಲ್ಪೋದೆ ನಾನು ಉಪ್ಪುನ ಒರಿಯ ಮಗೆ ಅಮ್ಮೇರು ಬಂಗಂಬರ್ವಿ ಮಗೆ ಬೋಡು ಬಂದದ అందుకే ಹೆಂಚಿನ ಆಯ ಪಪ್ಪನ್ ಬಿಡ್ದು ಅಲ್ಲ ಪೋಪ ಜಾಗೆ ಪಪ್ಪನ್ ಬಿಡ್ದು ಈ ಊರಿಗೆ ಬರ್ತದೆ ಒಂದು ಕುಲೊಂದಿಲ್ಲ ಪಪ್ಪನ ಎನ್ನು ಜಾಗ ಸಬ್ಸ್ಕ್ರೈಬ್ ಮಾಡ್ತಾರಾ ಲೈಕ್ ಮಾಡ್ತಾರಾ ಸಬ್ಸ್ಕ್ರೈಬ್ ಮಾಡ್ತಾರಾ ಇಜ್ಜಾ ಬೊಕ ದಾಯ ಉಂತುದಿನಿ ಮತ್ತೆ ಮನ್ಪುಲೆಗೆ ಬರಿಟ ಬಲ್ ಬಟನ್ ಉಂಡು ನೆಟ್ ಅದು ತಗೊಳ್ಳು ಯೂಟ್ಯೂಬ್ಡು ಬರಿಟ ಬೆಲ್ ಬಟನ್ ಉಂಡು ಅವೇನು ಒತ್ತುಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಕಮೆಂಟ್ ಮಾಡ್ತಲೆ like and subscribe look one play one ndey ngali ndu
ಹೋಮ್ ಟೂರ್ ಮನ್ಪೇನೆ ಇತ್ತೆ ಮನ್ಪುಜಾನೆ ಎಲ್ಲ ಮಂತ ಆಗಿತ್ತೆ ಇಲ್ಲದ ಮಾತ ತೊಜಪೋಡಿಗೆ ದತ್ತಲ ಇಲ್ಲಿ ಗೇಟ್ ಅವು ರೋಡು ಇಲ್ಲಿ ಎಲ್ಲ ಇಂಚನೆ ಉಂಟಲ್ಲ ನಿನ್ನ ಅಮ್ಮ ಮಲ್ಲದು ಅಮ್ಮ ಅಂತಷ್ಟು ಅವ್ರಿಗೆ ಅಮ್ಮ ಅಲ್ಲ ಈಶ್ವರ ಕುಂಟುಪುರ ವಾಟರ್ ಮಂತಂದಿಲ್ಲ ಅವರಿಗೆ ಇಲ್ಲಿ ಗಜಪವೆ ನೆಕ್ಸ್ಟ್ ಏನು ಅದೊಂದು ಚೂರು ಇರ್ತದೆ ಫೋನಾಗೆ ನಿಕ್ಲೆಗೇನು ರನ್ನಿಂಗ್ ಇಡು ಪಾಡ್ರೇನು ಎಂಗಳು ಬತ್ತ ತೂಲೆ ಓಜು ಆಗನ್ನು ಒಂಚೂರು ಪ್ಲೇಸ್ ಕಮೆಂಟ್ ಮನ್ಪಲೆ ಪ್ಲೇಸ್ ದಾದೆ ಪಟ್ಟದು ಕಾಯಿಸ್ತಲೆ ದೂರಾದ ಬಂದದ್ದು ಗೊತ್ತಾಗ ಕಾಪು Puede. ಮುಲಾಯಿ ಮಾತ ಪೋದು ಕೈ ಮುಗಿದು ದೇವನ ದರ್ಶನ ಪೊರ್ಲು ಡ್ಯಾಂಡ್ ಅಂಡ ವಿಡಿಯೋ ಫೋಟೋಸ್ ಬರೋದ ಪೆರಜ್ಜಿ ಅವಳು ಅಲೌಡ್ ಪಾಡ್ದೇರು ಅಂಕಲು ಒಬ್ಬರ ದೇಜ್ಜ ದೇವ್ರ ಕೈ ಮುಗಿದು ಬತ್ತ ಮಾತೆಲ್ಲ ಎತ್ತೇರು ಇಂಚು ಖುಷಿ ಅಂಡ ಇಂಕ್ಲೇ ಪೋದು ಮಸ್ತ್ ಶೋಕುಂಟು ದೇವಸ್ಥಾನ ಬರೀ ಒಂದು ಗಂಟೆ ಪೂರ ತುಯ್ಯರತೆ ಅಡ್ಡು ಉಂಟು ಮಲ್ಲ ಗಂಟೆ ಗಾಯ್ಸ್ ತುಯ್ಯರತೆ ಗಾಯ್ಸ್ ಅದು ಪ್ಲೇಸ್ ನಿಕ್ಲೆ ಗೊತ್ತಾದಿಪ್ಪು ದಾದೆ ಪಂಡದು ತೂಲೆ ಬಾರಿ ಶೋಕುಂಡು ದೇವಸ್ಥಾನ ಲೈ ಬರ್ಪಿನಿ ಫಸ್ಟ್ ಟೈಮು ಮೂರನೇ ಆಯ್ನಿ ಬ್ರಹ್ಮ ದೇವಸ್ಥಾನ ಪುದರ್ ಗೊತ್ತಾಪುನಾಗಲೇ ನಮ್ಮ ಊರ್ದ ಕುಲಾಂಡ ಖಂಡಿತ ಗೊತ್ತಾಪುಂಡು ಓಲು ದಾದ ಪಂಡದು ತುಲೆ ಮಸ್ತ್ ಶೋಕುಂಡು
ಕಲ ತುಳುನಾಡ್ದ ಪೂರ ದೇವಸ್ಥಾನ ಮತ್ತು ಮಸ್ತ್ ಪೂರ್ಲು ಹೌ ಬಾಯ್. ಲಾಸ್ಟ್ ಬತ್ತ ಹೋಟೆಲ್ ಬತ್ತ ಅವಳು ಹಾಪುಡೋಲು ಹೋಟೆಲ್ ಇತ್ತಿಜ್ಜಿ ಅಂಚ ಸೀದಾ ಸುರತ್ಕಲ್ ಬರ್ತದೆ ಬೈಕಂಪಟಿ ದ್ವಾರ ಹೋಟೆಲ್ ಬರ್ತದೆ ಮಾತೆಲ್ಲ ಚಹಾ ತಿನ್ನೇರ ಪೂರ ದೇತಂದು ಮಸಾಲ ದೋಸೆ ದೇತಂದು ತಿಂದು ಸೀದಾ ಇಂಕ್ಲು ಇಲ್ಲ ಪಿದಾಡ್ಯ.